15ನೇ ವರ್ಷದ ಸಮ್ಮೇಳನಡು ಐತಾರ ಬಯ್ಯಾಗ ಡಾಕ್ಟರ್ ಮಲ್ಲಿಕಾ ಎಸ್ ಗಂಟಿ ಗುರ್ಕಾರ್ಮಿಡ್ ಪ್ರಶಸ್ತಿ ಕೊರ್ಪುನ ಲೇಸ್ ನಡೆತಂಡ. Doctor Bharathi Vishnuvardhan, Aruva Koragappa Shetty, doctor K Ramananda Banari Manjeshwar, professor A V Navada ಇಂಚ 12 ಜನ ಸಾಧಕರಿಗೆ ನುಡಿಸಿರಿ 2018 ಪ್ರಶಸ್ತಿನ ಕೊಡ್ದು ಮರ್ಯಾದೆ ಮಲ್ತೆರ. ಕೇಂದ್ರ ಸಾಹಿತ್ಯ ಅಕಾಡೆಮಿದ ಗುರುಕಾರ್ಯರ ಡಾಕ್ಟರ್ ಚಂದ್ರಶೇಖರ ಕಂಬಾರ ಮಲ್ಲ ಬಿನ್ನರಾದಿತ್ತದ ಆಳ್ವಾಸ್ ನುಡಿಸಿರಿ 2018 ಗುರುಕಾರ್ದಿ ಡಾಕ್ಟರ್ ಮಲ್ಲಿಕಾ ಎಸ್ ಗಂಟಿ ಗುರುಕಾರ್ಮಿಡ್ ಆಳ್ವಾಸ್ ನುಡಿಸಿರಿ ಪ್ರಶಸ್ತಿ ಕೊರ್ಪುನ ಬೊಕ್ಕ ಮುಗಿತಲ ಲೇಸ್ ಐತಾರ ಬಯ್ಯಾಗ ನಡತಂಡ. ಒಟ್ಟು 12 ಜನ ಬೇತೆ ಬೇತೆ ಕ್ಷೇತ್ರಗಳಿನ ಸಾಧಕಿಯರು ವಿದ್ವಾಂಸರಿಗೂ ಆಳ್ವಾಸ್ ಶಿಕ್ಷಣ ಪ್ರತಿಷ್ಠಾನದ ಗುರುಕಾರ್ಯರು ಡಾಕ್ಟರ್ ಎಂ ಮೋಹನ್ ಆಳ್ವೇರ್ ಪ್ರಶಸ್ತಿಯನ್ನು ಕೊಡ್ದು ಮರ್ಯಾದೆ ಮಲ್ತೆರ. Doctor G D Joshi Mumbai, doctor Bharathi Vishnuvardhan, L Bandanawaz Khalif Aldal Kalaburagi, doctor Narahalli Balasubramanya Bengaluru, Dharmaguru Prashanth Madtha Bengaluru, Tenkutittu ಆಟದ ಮಲ್ಲವೇಷಧಾರ Aruva Koragappa Shetty, doctor A V Narasimhamurthy Mysuru, doctor Arundhati Nag Bengaluru, ಸಾಹಿತಿ ತಾಳಮದ್ದಳಿ ಅರ್ಥಧಾರಿ doctor Ramananda Banari Manjeshwar, Dakshina Kannada ಜಿಲ್ಲೆಯ ಹಿರಿಯ ವಿದ್ವಾಂಸರು professor A V Navada, ಶಿವಮೊಗ್ಗದ ಹೋನಾ ರಾಘವೇಂದ್ರ ಬೊಕ America ವಾಷಿಂಗ್ಟನ್ದ ಮಾಯಿಶ್ರೀ ನಟರಾಜ್ ಮುಕ್ಕಲು ಪ್ರಶಸ್ತಿದ ಮರ್ಯಾದೆ ಪಡೆಯರು. ಶಾಸಕಿ ಉಮಾನಾಥ್ ಕೋಟ್ಯಾನ್, ಮಾಜಿ ಮಂತ್ರಿ ಅಭಯಚಂದ್ರ ಜೈನ್ ಬೊಕ್ಕ ಅಮರನಾಥ್ ಶೆಟ್ಟಿ, ವಿಧಾನ ಪರಿಷತ್ ಸದಸ್ಯರು ಗಣೇಶ್ ಕಾರ್ಣಿಕ್ ಪಾಲ್ದೆತ್ತೊಂಡರು.